ನಮಸ್ಕಾರ. ಯಾನ್ ನಿಖಿಲ ಮೋಕೆದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ಸ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರೆ. ಬಂದುಡೆ ತುಳು ಭಾಷೆ ಪಂಡ ಆ ಮೆತ್ತನೆದ ಭಾಷೆ. ತುಳು ಭಾಷೆಗೆ ಲಿಪಿ ಉಂಡು, ಐಕ್ ಕ್ಯಾಲೆಂಡರ್ ಉಂಡು, ಐಕ್ ಸಾವಿರ ಸಾವಿರ ವರ್ಷ ಕಾಲದ ಇತಿಹಾಸ ಉಂಡು, ಅಸಂಖ್ಯ ಕಲ್ಬರವುಂಡು, ತಾರ್ದೊಳಿತ ಪಂಡ ತಾಡೆವೋಳಿದ ನಮಕ್ ಗ್ರಂಥ ದಾಖಲೆಲುಲ್ಲ, ಅಂಚನೆ ಚೊಂಬು ಪಠ್ಯದ ಉಲ್ಲೇಖಗಳು, ತಾಮ್ರ ಶಾಸನವುಲ್ಲ, ಇಂಚಿತರ ಮಸ್ತ್ ದಾಖಲೆಲು ತುಳು ಲಿಪಿ ಕಂಡು. ಗೌರವಾನ್ವಿತ ವೆಂಕಟರಾಜ ಪುನಿಚಿತ್ತಾಯರು ಉಂದಿನ ಅಜತ್ ಬಿಜ್ಜಿಯರು ಅಸಂಖ್ಯ ಕಲ್ಬರಲಿನ ಮಸ್ತ್ ಜನ ವಿದ್ವಾಂಸರು ಓದಿಯರು. ಐಡ್ದಾವರ ಇಂಥ ದಿನ ತುಳು ಲಿಪಿತ ಬಗ್ಗೆ ಮಸ್ತ್ ಅನುಷ್ಠಾನಕ್ಕೆ ಬರ್ತುಂಡು. ಇನಿ ಮಸ್ತ್ ಜನ ತುಳು ಸಾಹಿತಿಲು, ತುಳು ವಿದ್ವಾಂಸರು ತನ್ಮುಖೇನ ಅಸಂಖ್ಯ ವಿದ್ಯಾರ್ಥಿಲು ತುಳು ಭಾಷೆಯನ್ನು ತಾನು ಕಲ್ಪುಡು ಪಣಪನಂಚಿತರ ಅಂಗು ತೊಡುಟು ದುಂಬು ಬರ್ತಾರೆ. ತುಳು ಲಿಪಿತ ಒಂಜಿ ವಿಶೇಷತೆ ದಾದಕೆನ್ನಗ ತುಳು ಲಿಪಿನ ಒರ ನಿಕುಲು ಕಂಟಾವು ಪತ್ಯರನಂಡ ಇತ್ತ ಪೆನ್ ದುಂಬು ಕಂಟಾವು ಪಂಡ ತಾರ್ದೊಲಿಟ ಬರೆಗನೆಟ ಹತ್ರ ಕಂಟಾವು ಒರ ನಿಕುಲು ಕಂಟಾವು ಪತ್ಯರನಂಡ ಒಂಜಿ ಅಚ್ಚರ ಸುರುಮಲ್ತರನಂಡ ಅವು ಮುಗಿನೇ ವರೆ ಮುಟ್ಟೋಗಲ ಕಂಟಾವು ದೆಪ್ಪೆರಚ್ಚಿ ಅಂಚೆತನ ವಿಶಿಷ್ಟ ಬಳ್ಳಿದೋಪಾದಿದ ಲಿಪಿ ನಂಗೆ ತುಳು ಲಿಪಿ. ಐತೊಟ್ಟಿಗೆ ಅವು ದಾಯಿ ಬಳ್ಳಿದೋಪಾದಿದ ಲಿಪಿ ಗಲಸೊಂತಿರಿಕೆನಾಗ ತಾರ್ದೊಲಿ ನಮ ಇತ್ತ ಇಂಗ್ಲಿಷ್ ಬರೋಬರನಾಗ ಇಂಚ ಅಡ್ಡ ಗೆರೆ ಬರೋ ಪಂಡ ಪರಿವು ಅಂಡ ತುಳು ಲಿಪಿಟ್ ಅಂಚಿನ ಸ್ಥಿತಿ ಆಪುಜೆ. ಬಂದು ಸರಿ ನೆನಪುದಿಲೆ ನಮ್ಮ ಊರಿಗೂ ವೈದಿಕರು ಬಾರಿ ವಿಶೇಷವಾದ ಈ ನೆಲಕ್ಕೆ ಬರ್ತದೆ. ಅಕಲ್ನ ಉದ್ಗ್ರಂಥುಳೇನು ಪೂರ ಬರೆದೇನು ತುಳು ಲಿಪಿಟ್ ಇದೇ ಬರ್ತನಂಚಿತ್ತನ ಬೇರೆನೇನು ಪೂರ ತುಳು ಲಿಪಿಟೆ ಬರೀತಾರೆ. ನಂಗೆ ಮಸ್ತ್ ಆಯ್ತ ದಾಖಲೆಗಳು ನಂಗೆ ತಿಕ್ಕೊಂಡು ನಂಗೆ ಬಾರಿ ವಿಶೇಷವಾದ ಇಂಚಿತ್ತಿನ ತುಳು ಲಿಪಿದ ಬರವು ಸಂಸ್ಕೃತ ವಿಚಾರಗಳಿನ ಸಮೇತ ತುಳು ಲಿಪಿಟ ಬರುತ್ತೆ. ಸಂಸ್ಕೃತಗೂ ಲಿಪಿ ಕೊರನ ಭಾಷೆ ತುಳು. ಇದೇ ದೇವನಾಗರಿ ಲಿಪಿಟ ಸಂಸ್ಕೃತ ಬರೀತಾರೆ ಅಂಡ ತುಳುನಾಡು ತುಳು ಲಿಪಿಟ ಬರೀತಾರೆ. ಯಾಕಂದ್ರೆ ಬಾರಿ ಒಂಜಿ ವಿಶೇಷ ಒಕ್ಕ ಸಂತೋಷದಾದಕ್ಕಿಂತ ಇನಿ ನಮ್ಮ ಬರೆಯಂಚಿತ್ತನ ಓಂ ಅವು ತುಳು ಲಿಪಿಕೆಂಡ ಅದು ಇಂಚ ಬರೆದು ಇಂಚ ಬರೆದು ಇಂಚ ಬರೆದು ಐದು ಅವು ಓ ಅಂಡ ಬೊಕ್ಕ ಮೂನು ಪಣಪುನ ಇಂಚ ಬರ್ತದೆ ಅರ್ಧ ಆಕಾರ ಮಲ್ತಂಡ ಅವು ಓಂ ಅಂತ ಓಂ ತುಳು ಲಿಪಿಟುಂಡು. ಬಾರಿ ಅದ್ಭುತದಾದಕ್ಕಿಂತ ಇನಿತ ಈ ತುಳು ಲಿಪಿತ ಉಲೈಲು ನಂಗೆ ತಿಕ್ಕಿನ ಒಂಜೊಂಜಿ ಶಾಸನಗಳೇನು ತೂನಾಗ ಐತ ಪ್ರಾಕ್ ಏತು ವರ್ಷದ ಇಂಚ ಉಂಡು ಪಣಪುನ ನಂಗೆ ತೆರೆದು ಬರ್ಕೊಂಡು. ಗೌರವಾನ್ವಿತ ವಿಘ್ನರಾಜರಾದಿಪ್ಪು, ವೆಂಕಟರಾಜ ಪುನಿಚಿತ್ತರಾದಿಪ್ಪು, ಡಾಕ್ಟರ್ ರಾಧಾಕೃಷ್ಣ ಬೆಳ್ಳೂರಾದಿಪ್ಪು ಅಂಚಿತರ ಮಸ್ತ್ ಜನ ವಿದ್ವಾಂಸರುಳ್ಳೇರೆ. ಮೊಕಲು ಪೂರ ಒಂದಿನ ಸಂಪೊಲ್ತುದಾನಗ ಕೆಲವು ಸಂಗತಿಲ ನೆಟ್ಟು ನಂಗೆ ಕೊರ್ಪೇರೆ. ನಂಗೆ ಕೆಲವೊಂಜಿ ಅಕ್ಷರಡು ನೆಕ್ ಇಜ್ಜಿ ಒಂಜಿ ಇದೇ ಅಕ್ಷರಡು ಇದೇ ಮಿತಿತ ಅಕ್ಷರಡು ತುಳು ಲಿಪಿ ಉಂಡು ಅವೆನ ಗಲಸೊಂದಿತ್ತೇವೆ. ಕಲ್ಬರವರು ಕೆಲವೊಂಜಿ ಲಿಪಿಗಳಿಗೆ ಕೆಲವು ಅಕ್ಷರಗಳಿಗೆ ಲಿಪಿ ತಿಕ್ಕೊಂಡಿಜ್ಜಿ. ಅಂಡ ಪ್ರಸ್ತುತ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚಿತ್ತಿನ ಕೊಡೊಂಜಾತ ಲಿಪಿಗಳಿನ ಸಂಪೊಲಿಪುನಂಚಿತ್ತನ ಕಜ್ಜುಗಳ ವಿದ್ವಾಂಸರ ಮುಖೇನ ಅವಿನ ದುಂಬು ಪಜ್ಜ ದಿವೊಂದನ್ನ ತುಳು ಲಿಪಿ ಇನ್ನು ಯುನಿಕೋಡ್ಗೂ ಪೋಣನಂಡ ಯುನಿಕೋಡ್ ಮಲ್ಪುನಂಚಿತ್ತನ ವ್ಯವಸ್ಥೆಗಳ ಪಜ್ಜ ದಿವೊಂದದ ತುಳು ಲಿಪಿಗೊಂಜಿ ಯುನಿಕೋಡ್ ತಿಕ್ಕಂಡ ದುಂಬುದ ದಿನ ತುಳು ಲಿಪಿ ಅವು ನಂಕ್ ಬೋಡಾಪಿನಲಕ ಇನ್ನೆಂಚ ಕನ್ನಡ ಅತ್ತಂಡ ಇಂಗ್ಲಿಷ್ ಬೇತೆ ಬೇತೆ ಭಾಷೆನ ಬಾರಿ ಪೊರ್ಲುಡು ಅನುಷ್ಠಾನ ಆಗಬೇಕು. ಅದೇ ರೀತಿ ತುಳು ಲಿಪಿ ಅನುಷ್ಠಾನ ಆಗಬಾರ ಸಾಧ್ಯತೆ ಉಂಟು. ಒಂಜಾತಿ ಜನಕುಲ್ಡ ಗೊಂದಲ ಉಂಟು. ನನ್ನ ತುಳು ಲಿಪಿಟ ಮಾತ ಬರೆಯೊಂದುಕೊಂಡ ಕನ್ನಡ ಬರತಿನಕ್ಲೆ ಇಂಗ್ಲೆ ಸಮಸ್ಯೆ ಆಗುದು ತುಳು ಭಾಷೆ ಪಿರವರಿಂಡು ಆ ಬುಲೆ ಉಜ್ಜಿ ಪಂಪನಂಚಿತ್ತನ ಸಮಸ್ಯೆ ಉಂಟು. ದಾಲ ತೊಂದರೆ ಅಜ್ಜಿ ಕನ್ನಡಡು ತುಳು ಭಾಷೆಯ ಬರೆಪಿನಗಳು ಕನ್ನಡಡು ಬರೆಯೊಂದೇ ಪೋಲೆ ಅಡ್ಡೆಜ್ಜಿ ಅಂಡ ತುಳು ಲಿಪಿಟ ಬರೆಪಿನಗಳು ತುಳು ಲಿಪಿಟ ಬರಬೇಡ ಅಕ್ಲಿಗೆ ನಮ್ಮ ಸ್ವಾತಂತ್ರ್ಯ ಕೊಕ್ಕ ತನ್ನ ಮುಖೇನ ಒಂಜಿ ಮರ್ಗಿಲ್ಡು ತುಳು ಲಿಪಿ ಬುಳೆ ಒಂದು ಪೋಡು ಒಂಜಿ ಮರ್ಗಿಲ್ಡು ಕನ್ನಡಪ್ಪೆಗೆ ನಮ್ಮ ಗೌರವ ಕೊಕ್ಕ ಆತ ಮಾತ್ರ ತಂದೆ ದೇಶದಪ್ಪೆಗೆ ನಾವು ಗೌರವ ಕೊಕ್ಕ ಈ ಭಾರತ ದೇಶಡು ಸರಿ ಆಲೋಚನೆ ಮಲ್ಪುಲೆ. ಕನ್ನಡವು ಕ್ಯಾಲೆಂಡರ್ ಇಜ್ಜಿ ಲಿಪಿ ಉಂಡು ಆಂಡ ಲಿಪಿ ಅವು ಬಟ್ಟಿ ಪ್ರೋ ಲಿಪಿ. ಇಂಗ್ಲಿಷ್ಗೆ ಲಿಪಿ ಇಜ್ಜಿ ಐಕ್ ಕ್ಯಾಲೆಂಡರ್ ಉಂಡು. ಇಂಗ್ಲಿಷ್ ಲಿಪಿ ರೋಮನ್ ಲಿಪಿ, ಹಿಂದಿ ಆದಿಪ್ಪು ಅತ್ತಂಡ ನಮ್ಮ ಸಂಸ್ಕೃತ ಸಂಸ್ಕೃತಕ್ಕೆ ಲಿಪಿ ಇಜ್ಜಿ ದೇವನಾಗರಿ ಲಿಪಿ ಬರೆಪ ನಾವು. ನಮಕ್ ವಿಶೇಷವಾದ ತುಯರೆ ಉಂಡ ಕೊಂಕಣಿಗೆ ಐಕ್ ಲಿಪಿ ಇಜ್ಜಿ ದೇವನಾಗರಿ ಲಿಪಿ ಬರೆಪನ ಐಕ್ ಕ್ಯಾಲೆಂಡರ್ ಇಜ್ಜಿ. ಅದು ನಮ್ಮ ತುಳು ಏತ ಅದ್ಭುತ ಕೆಂಡ ತುಳುಕು ಲಿಪಿ ಉಂಡು. ಪಗ್ಗು ವೇಷ ಕಾರ್ತೆಲ್ ಆಟಿ ಸೋಣ ಕನ್ಯಾ ಬೊಂತೆಲ್ ಜಾರ್ದೆ ಪೆರಾರ್ದೆ ಕುಯಿಂತೆಲ್ ಮಾಯಿ ಸುಗ್ಗಿ ಕ್ಯಾಲೆಂಡರ್ ಉಂಡು. ಅಂಚನೆ ಬಾರಿ ವಿಶೇಷವಾದ ತುಳು ಲಿಪಿಗೆ ಬೋಡು ಬೋಡ ಅಪನಂಚಿತ್ತನ ದಾಖಲೆಲುಂಡು, ಸಾಂಸ್ಕೃತಿಕವಾದ ಹಿನ್ನೆಲುಂಡು. ತುಳು ಭಾಷೆ ಸ್ವತಂತ್ರ ಭಾಷೆ, ತುಳು ಲಿಪಿ ಸ್ವತಂತ್ರ ಲಿಪಿ. ತುಳು ಲಿಪಿರ್ದ್ ನಂಕ್ ಮಲಯಾಳಂ, ತುಳು ಲಿಪಿರ್ದ್ ನಂಕ್ ಬೇತೆ ಭಾಷೆಲೆಗ್ ಅನುಕೂಲ ಆತಿನ ಹೊರತಾದ್ ಬಾಕಿ ಭಾಷೆರ್ದ್ ತುಳುಕ್ಲೆಗ್ ಅನುಕೂಲ ಆತಿಜಿ. ಅಂಚಾಯಿನದಾವರ ಅಂಚಿತ್ತಿನ ಶ್ರೇಷ್ಠ ತುಳು ಲಿಪಿತ ಬಗ್ಗೆ ನಂಗೆ ಮಾತೆರೆಗ್ಲ ಗೌರವ ಇಪ್ಪಡ್. ತುಳು ಲಿಪಿ ನಮ್ಮ ಬಳಕೆ ಮಲ್ಪುಗ. ನಮ ಇನಿ ಸುರು ಮಲ್ತಿನವು ಎಲ್ಲದ ದಿನ ವಿಶ್ವರೂಪದ ಬದುಂತರ ಸಾಧ್ಯತೆ ಉಂಡು. ಅಂಚಾದ್ ತುಳುವಪ್ಪೆನ ಸೇವೆ ನಮ್ಮ ಇನಿ ದೀಪಿನಂಚಿತ್ತಿನ ಒಂಜಿ ಪಜ್ಜಿಡುಂಡು. ಈ ತುಳು ಲಿಪಿತ ಬರವುದ ಬಾರಿ ಪೊರ್ಲ ಕಂಠದ ಕಜ್ಜ ಬೆನ್ಪಿನಂಚಿತ್ತಿನ ಮಾತ ತುಳು ಕೂಟದ ಕ್ಲೆರೆ ತುಳು ಅಕಾಡೆಮಿದ ಪರವಾದ್ ತುಳು ಅಕಾಡೆಮಿದ ಗುರುಕರಣ ನಿಲೆಟ್ಟು ಮಾತೆರೆಗಳ ಎಡ್ಡೆಪ್ಪುದ ಸೊಲ್ಮೆಲೆನ್ ಸಂದೈತ ಸೊಲ್ಮೆ.